ನಮಸ್ತೆ ಗುಡ್ ಮಾರ್ನಿಂಗ್ ಮಾತೆಲ್ಲ ಎಂಚೊಲ್ಲರು ಪೂರಗುಲ್ಲ ಆರೋಗ್ಯವಾದ ಖುಷಿ ತುಲ್ಲರಿಂದೆನ್ನುವೆ ಮಾತೆಲ್ಲ ಏಪಲ್ ಅಂಚಿನ ಉಪ್ಪಲೆ ಖುಷಿ ಖುಷಿ ತುಪ್ಪಲೆ ಬೊಕ್ಕ 2 ದಿನ ಆಂಡು ವಿಡಿಯೋಸ್ ಪೂರ ಮಲ್ಪಂದೆ ದಾದ ಮಲ್ಪನ್ ಗೊತ್ತಾ ಬುಜಿ ಅಂಚ 2 ದಿನ ಬುಡ್ದಿನ ವಿಡಿಯೋಸ್ ಮಲ್ತಂದಿಲ್ಲ ಮರಣಿದ ದೊಡ್ಡ ಪೂರ ಲೆಕ್ಕ ಮಲ್ತದ್ದು ಡಬ್ಬಡು ಪಾಡ್ದು ಡಬ್ಬದ ದೊಡ್ಡ ಪೂರ ಲೆಕ್ಕ ಮಲ್ತದ್ದು ಬಕ್ಕ ಪೋತೀನಿ ಸೀದ ತಿರ್ಗರೆ ಬರ್ತಾರೆ ನೆನ್ನೆ ಏನಾರು ನಿಗ್ಲು ತಿರ್ಗರೆ ಪೋತುಜಿ ಅಂಚೆನೆ ದೀತವು ದೊಡ್ಡನು ಬಕ್ಕ ಮಸ್ತ್ ಜನ ಕಮೆಂಟ್ ಮಲ್ದಿರಿ ಎಂಕುಲ್ಲ ದೀತ ಎಂಕುಲ್ಲ ನನ್ನ ದೀಪ ಮಸ್ತ್ ದೊಡ್ಡ ಒಟ್ಟಾತನು ಒಂದು ಮಸ್ತ್ ಖುಷಿ ಅಂಡು ಅಂಚೆನೆ ಕೂಡ ಒಂದು ಡಬ್ಬ ಐತೆ ದಿವರೆಂಡು ಡಬ್ಬದ್ದು ಮರಣ ಉಡುಪಿ ಪೋತೀನಿ ಮಾತುಕೊಂಡು ಡಬ್ಬ ಕಂಡ್ರೆ ಅಂಚೆ ಕೂಡ ಐತೆ ಡಬ್ಬ ದೀವೋಡು ಏದು ಪೂರ ದುಡ್ಡು ಹಾಕೊಂಡು ಓಡು 1 ವರ್ಷ ದೀವು ಡಬ್ಬ ಅಂಚನೆ ಮಾತೆಲ್ಲ ನಿಗುಲ್ಲ ದೀಲೆ ಡಬ್ಬ ತಿಕ್ಕಿನ ದೊಡ್ಡ ಪೂರ ಪಾಡು ಪಾಡು ದೀಲೆ ಗೆಪ್ಪರೆ ಪೋಡ್ಚಿ ಗೆಪ್ಪು ನಂಚಿನ ಡಬ್ಬಗ ನೋಡ್ಚಿ ಫುಲ್ ಬಂದಿತ್ತಿನ ಡಬ್ಬಗನ್ಲೆ ಅಂಕಂದಿನ ಅಂಚ ಒಡೆಯುತ್ತದೆ ಗೆಪ್ಪು ನಂಚಿನ ಅಂಚ ಅಂಚಿನ ಇಟ್ಟು ಪಾಂಡ ಮಾತ್ರ ಒರಿ ಉಂಡು ಇಚ್ಚಂಡ ಒರಿ ಉಜ್ಜಿ ಅಂಚ ಬಕಿ ಆಂಗುಲು ಮನೆ ಉಡುಪಿ ಪೋತಿನ ಆಗುಲು ಪಪ್ಪುಗು ಉಡುಪಿ ಪೋರೆತ್ತದು ಪಂಡ ನಾನು ಅಲ್ಲಿ ಕಾಲೇಜ್ 1 ತಿಂಗಳು ರಜೆ ಇರ್ತದೆ ಬೊಕ್ಕ ನನ್ನ ಕಾಲೇಜ್ ಸ್ಟಾರ್ಟ್ ಆಗಿ ಎಲ್ಲಂಜಿ 25ಕ್ಕೆ ಕಾಲೇಜ್ ಸ್ಟಾರ್ಟ್ ಅಲ್ಲಿಗೆ ಅಂಚ ಅಲ್ಲಿಗೆ ಒಂಚೂರು ಟಾಪ್ ಕಂಟ್ರಿ ಇರ್ತದೆ ಬೊಕ್ಕ ಬೊಕ್ಕ ನಮ್ಮ ಕೊಂಚ ಕುಕ್ಕರ್ ಪೂರ ಕಂಡ್ರೆ ಇರ್ತದೆ ಕುಕ್ಕರ್ ಉಂಡು ನಮ್ಮಡ 2-3 ಕುಕ್ಕರ್ ಉಂಡು ಒಂಜಿ ಮಲ್ಲ ಉಂಡು 2 ಕಿಂಜ ಉಂಡು ಮಸ್ತ್ ಟೈಮ್ ಆಂಡು ಅವು ದಾದಪುಂಡ ಕೆಲವು ಸಾರಿ ಫುಲ್ ಮಿತ್ತು ಪೂರ ಲೀಕ್ ಅದು ಬರ್ತಿಲ್ಲಕ್ಕ ಬರೋಂದಿತ್ತು ನಂಚೆ ಚೇಂಜ್ ಮಲ್ಪೊಡು ನಿನ್ನೆ ಚೇಂಜ್ ಮಲ್ದಜಿ ಬೊಕ್ಕ ಪೊಸತ್ತಿ ಕನತೀನಿ ಅವಳ ಉಂಡು ಈ ಸರ್ತಿ ಸ್ಟೀಲ್ದ ಕುಕ್ಕರ್ ಕಂತೀನಿ ಹರ್ಷಡ್ದು ಸ್ಟೀಲ್ದ ಕುಕ್ಕರ್ ಬೊಕ್ಕ ತವ ಕಂತೀನಿ ಸ್ಟೀಲ್ದ ಕುಕ್ಕರ್ ದಾಯ ಪಣ್ಣಗ ನಮಕ್ ಅಲ್ಯೂಮಿನಿಯಂ ಹೆಲ್ತ್ಗೆ ಡೆಪ್ತ್ಗೆ ಪನ್ಪೇರಂಚ ತುಂಬು ಪೂರ ಅಲ್ಯೂಮಿನಿಯಂ ಕರೆಕ್ಟ್ ಪೂರ ನುಪ್ಪು ಪೂರ ಮಲ್ದೀನಿ ಇತ್ತೆ ಅಲ್ಯೂಮಿನಿಯಂ ಜಾಸ್ತಿ ಯೂಸ್ ಮಲ್ಪರೆ ಬಲ್ಲಿ ಪನ್ಪೇರು ಅಂಚ ಸ್ಟೀಲ್ದ ಕುಕ್ಕರ್ ಒಂಜಿ ಕಂತೆ ಇಂಚಾಪುನ ತೂಕ ನಿಕಲೆಲ್ಲ ದಾಲ ಕಂಡ ಇತ್ತಂಡ ತುಲೆ ಎಡ್ಡೆ ಉಂಡು ಮಾತ್ರ ಮಸ್ತ್ ಲಾಯ್ಕೊಂಡು ರೇಟ್ ಅಂತೂ ಜಾಸ್ತಿ ಸ್ಟೀಲ್ದೈಕ್ ಅಲ್ಯೂಮಿನಿಯಂಗೊಂತೆ ಕಮ್ಮಿ ನೆಕ್ಕೊಂತೆ ಜಾಸ್ತಿ ಅಂಡಲ್ಲ ಹೆಲ್ತ್ಗೆ ಎಡ್ಡೆ ಅಂಡ ತೂಲೆ ಹೊರ ಟ್ರೈ ಮಲ್ಪಲೆ ಕನ್ಲೆ ಏನು ತೋಜವಿನಿ ಕಲೆಗೆ ಬೊಕ್ಕ ಪಪ್ಪನ ಒಂತೆ ಟಾಪ್ಸ್ ಉಂಟು ಅವೆಲ್ಲ ತೋಜವ್ರಿಗೆ ಬಲಿಪಿಗೆ ಒಂದು ತುಲೆ ಎಂಕುಲು ಟ್ರೆಂಡ್ಸ್ ಪೋದಿತ್ತ ಮರಣಿ ಹರ್ಷ ಪೊಯ್ಯ ಉಡುಪಿಗೆ ಏನು ಫೋನಾಗ ವಿಡಿಯೋ ಮಲ್ದಿಜ್ಜಿ ಹರ್ಷ ಪೋದ ಒಂಜಿ ಕುಕ್ಕರ್ಲ ತವಲಿಗೆ ತೊಂಡೆ ಅಡ್ ಬೊಕ್ಕ ಅವಿನ ತೋಜವೆ ಅಂತೆ ಅಡ್ ಬೊಕ್ಕ ತುಲೆ ಒಂದು ಇಂಚ ಉಂಡು ಟ್ರೆಂಡ್ಸ್ದ ಆತು ಲಾಯ್ದಲ್ಲ ಇಜ್ಜಿ ಪನ್ಪಿನ ಆತು ಅಂಡ್ ಮೆಟೀರಿಯಲ್ ಲಾಯ್ಕೊಂಡು 2 ಟಾಪ್ ಕಂತೀನಿ ಟಾಪ್ ಉಂಡು ಅಡ್ಡ ತುಲೆ ಆಜಿನ ₹1 ನಿಕ್ಕು 599 ಮೆಟೀರಿಯಲ್ ಲಾಯ್ಕೊಂಡು ಅಂಡ್ ಬೊಕ್ಕ ಕುಡೊಂಜಿ ಎಲ್ಲ ಸೆಲೆಕ್ಷನ್ ಆಗ್ತಲ್ಲ ನಾನು ಇಂಚ ಪೂರ ಇಷ್ಟ ಡಿಮ್ ಕಲರ್ ಅಡ ಇಂಚಿನ ಇಜ್ಜ ಅಂಚ ಅದು ಇಂಚ ಕಂತೀನಿ ಮತ್ತು ಕಾಸ್ಟ್ಲಿ ಮಾತ್ರ ಒಂದು 699 ಅವು 599 ಹಾಗಲ್ಲಿ ಡೈಲಿ ಕುತ್ತ ಪಟ್ರೆ ಶನಿವಾರ ಮಾತ್ರ ಕಲರ್ ಒಂದು ಶನಿವಾರ ಜೀನ್ಸ್ ಬೊಕ್ಕ ಟಾಪ್ ಇಂಚೆ ಇನ್ನೆಲ್ಲ ಪಾಡು ಜಿನ ಡೈಲಿ ಆಗಲಿ ಕುರ್ತಾ ಪಟ್ರೆ ಅಂಚೆ ಕುರ್ತಾ ಏತಿತ್ತಂಡಲ್ಲಿ ಯಾವುದು ಒಂದು ಏನು ಕಂದಿನ ದಾಲಿ ಕನ್ನದಿನ ಅಲ್ಲಿ ಕುಡ್ಲಾ ಪೋರೆತ್ತನು 1 ತಿಂಗಳು ಕುಡ್ಲಾ ಪೋರೆತ್ತೀನಿ ಇಂಟರ್ನ್ಶಿಪ್ಗೆ ಅಂಚಾಲಿ ಪೋತಿನ ಅಲ್ಲಿ ಕನ್ನದಿನಿ ಸಂಜೀವ ಶೆಟ್ಟಿ ಬಂದು ಕೇಂದಿಪ್ಪರಿಗೆ ಸಾರಿ ಪೂರ ಎಡ್ಡುಂಡಿಗೆ ಅನ್ ಪೋತುಜಿ ಆಲೆ ಕನ್ನದಿನ ಒಂದು ಟಾಪ್ ಅಲ್ತು ಕನ್ನದಿನಿ ಅವಳೊಂದು ಬಾಬನ ಗುರ್ತದಾರುಲ್ಲೇರ ಅಂಚ ಅಡೆ ಪೋದು ಕನ್ನದಿತ್ತು ಮೆಟೀರಿಯಲ್ ಹಾಕೊಂಡು
ಒಂದು ಇಂಚ್ ಉಂಟು. ಒಂದು 400 ರೂಪಾಯಿ ಇದೆ. ಕಲರ್ ಮಾತ್ರ ಶೂಟ್ ಹಿಡಿದು ಬೊಕ್ಕ 1 ಇಂಚ್. ಒಂದು 450 ಇದೆ. ಸಿಂಪಲ್. ಬೊಕ್ಕ ಒಂದು ನಮ್ಮ ಶಮ್ಮಿನ ಅಂಗಡಿದ ಅದು. ನಮ್ಮ ಶಮ್ಮಿ ಸಿಸ್ಟರ್ನ ಅಂಗಡಿದ ಒಂದು. ಕಲರ್ ಲಾಯ್ಕ್ ಉಂಟು ವೈಟ್. ಪಾಡ್ನಗ ಲಾಯ್ಕಪ್ಪ ಮಾತಲ್ಲ. ಬಕ್ಕ ಒಂದುಲ ಅಲ್ತಾನೆ ಸಂಜೀವ ಶೆಟ್ಟಿದ. ಸಂಜೀವ ಶೆಟ್ಟಿದ್ದು ಒಂದು ಮೂಜು ಬಸಂಬ ಇದ್ದಲ್ಲ. ಒಂದುಲ ಲಾಯ್ಕ್ ಉಂಟು ಸಿಂಪಲ್ ಅದು. 500 ಆಂಡ್ ಕುರ್ತಾ ಇದು ಕ್ಯಾನ್ ಒಂಜಿ ಟ್ರೆಂಚ್ ಪ್ಯಾಂಟ್ ಪಸಂಬ ಇದೆ ತುಲಿ. ಬೆಲ್ ಪ್ಯಾಂಟ್ ತುಲಿ ಏತ್ಲ ಉದ್ದ ಇಂಚ ಬೆಲ್ ಪ್ಯಾಂಟ್ ಮಸ್ತ್ ಲಾಯ್ಕ್ ಒಂದೊಂದು. ಜೀನ್ಸ್ ಅಂತ ಟೈಟ್ ನೆಕ್ ಇಂಚ ಪಾಡು ಲೂಸ್ ಅದು. ನೆತ್ತ ರೇಟ್ ತುಲಿ ಏತ 999 ₹1 ಕಮ್ಮಿ. ಪ್ಯಾಂಟ್ಗೆ ₹1 ಕಮ್ಮಿ ಮಾತ್ರ ಮಸ್ತ್ ಲಾಯ್ಕ್ ಉಂಟು. ಯಾನ್ ಒಂದೊಂಜಿ ಪ್ಯಾಂಟ್ ಮಾತ್ರ ಗೆತ್ತೊಂದಿ ಮರಣಿ ಪೂರ ಪರ್ಬುಗ್ ಮಸ್ತ್ ಗೆತ್ತೊಂದ. ಒಂದೊಂಜಿ ಪ್ಯಾಂಟ್ ಹೆಂಗೆ ತಿಕ್ಕದಿತ್ತಿಜ್ಜಿ ಅಂಚ ಒಂದೊಂಜಿ ಪ್ಯಾಂಟ್ ಬೊಕ್ಕ ಪಪ್ಪು ರಡ್ಡು ಟಾಪ್ ಟ್ರೆಂಡ್ಸ್ ಇರ್ಕಂಡು ಮರಣಿ ಉಡ್ಪಿಡ್ ಬನ್ನಗ. ಬೊಕ್ಕ ಅವೇ ಕುಕ್ಕರ್ ಬೊಕ್ಕ ತವ ಅವೆಲ್ಲ ತೋಜವೆ ಅನ್ಪೊಯ್ಯಿ. ಮುಂತುಲಿ ಪ್ರೆಸ್ಟೇಜ್ ದಕಲ ಒಂಜಿ ಪಾರ ಶೋಪ್ ಉಂಡು. ಏತ್ ಕಂತುಂಡಲ ಒಂತೆ ದಿನ ಮಾತ್ರ ಬೊಕ್ಕ ಪೋಪುಂಡು. ಪಪ್ಪು ಓಪನ್ ಮಾಡು ನೋಡುವ. ಒಂದು ಸ್ಟೀಲ್ ಕುಕ್ಕರ್. ಫಸ್ಟ್ ಟೈಮ್ ಸ್ಟೀಲ್ ಕುಕ್ಕರ್ ಕನ್ಪಿನಿ. ನಮ್ಮ ಇಲ್ಲ ಮೂಜುಂಡು ತೂವೋಡು ಅವು ಒಂದೇನು ಚಾಪು ತೂವೋಡು. ವಾವ್ ಇತ್ತಿಗೆ ಹಾಗೆ ಒಂದು ಬರ್ತದೆ ಸ್ಪೂನ್ ಅದ ಮರದ ಅದನ್ನು ಉಲ್ಟಾ ಮಾಡೋದು ಅಂತೀರ. ಇಂಚಿನ ಉಂಡು ನಮ್ಮಡ ಕಿನ್ಯ ಬೊಕ್ಕ ಪೂರ 1 ವರ್ಷ ಗ್ಯಾರಂಟಿ ಉಂಡು ಅದನಕ್ಕೆ. ಅದೆಲ್ಲ ಪ್ರಾಬ್ಲಮ್ ಮಾಡ 1 ವರ್ಷ ಗ್ಯಾರಂಟಿ ಇದೆ ಅದನ್ನು ಕೊಡ್ತೀರಿ ವ್ಯಾರಂಟಿ ಅದ. ಅಲ್ಲ ಮೂಲ 2 ವರ್ಷ 2 ವರ್ಷನಾ 2 ವರ್ಷದ ಕೇಳ್ಕೊಳತ್ತೀರಿ. ಹಾಂ ಈಗ ತವಕುತ್ತಿಲ್ಲ ₹1665 ತುಲಿ ಅಸಲು ಆಯ್ಕೊಂಡು ನಾನು ತೂಡು ಅದನ್ನು 5 ಲೇಯರ್ಸ್ದ ದಿನಲ್ಲ ಉಂಟು. ಸ್ಟೀಲ್ದ ಕುಕ್ಕರ್ ಎಡ್ಡೆ ಪನ್ಪೇರು ನಮ್ಮೆಲ್ಲಡಿ ಇದಮ್ಟೆಲ್ಲ ಮೂಜಿಲ ಅಲ್ಯೂಮಿನಿಯಂ ಎಪ್ಪುನು ಒಂದು 5 ಲೀಟರ್ದ
ರೇಟು ಅಂತ ಜಾಸ್ತಿ ಮಾತ್ರ ರೇಟ್ ತುಲೆ 4510 ರೂಪಾಯಿ ಡಿಸ್ಕೌಂಟ್ ಆದ ನಮಗೆ ಏತ 3000 3000 ಏತ ಅದು ಕಮ್ಮಿಗೆ ಬೈದಿಲ್ಲ ಆಯ್ತಾ ಬಿಲ್ಲೆಲ್ಲ ಉಪ್ಪು ರೈಟ್ ಇಚ್ಚಿ ವೈಟ್ ಪಾನ ಡೆಮೋ ಟೈಪ್ ಇಲ್ಲ ಮಾತ್ರ ಒಂದು ರೇಟ್ ಜಾಸ್ತಿ ಒಂದೊಂಜಿತ್ತೆ ಬ್ಲ್ಯಾಕ್ ಕಲರ್ ಇಂಚ ಬೈದು ಒಂದು ಏನಂದು ಗೊತ್ತಿತ್ತು ಒಂದಕ್ಕೆ ಕಮ್ಮಿ ಮಸ್ತ್ ಒಂದೆಲ್ಲ ಎತ್ತುಂಡು ಅವಳು ನಾನೊಂಜಿ ಸರಿ ಒಂದು ಕನೋಡು ಬ್ಲ್ಯಾಕ್ ಕಲರ್ದ ಇತ್ತುಲೆ ನಮ್ಮ ಕುಕ್ಕರ್ ಸ್ಟೀಲ್ದ ಮಸ್ತ್ ಲಾಯ್ಕೊಂಡು ಗೇಲಾದಿತ್ತು 5 ಲೀಟರ್ದು 4000 ಏತು ಬನ್ನಿ 4510 ಉಂಡು ಒಂದು ಏತ ಡಿಸ್ಕೌಂಟ್ ಆದ 3800 ಏತ ಚಿಲ್ಲರಿ ಬೈದುಂಡು ಡಿಸ್ಕೌಂಟ್ ಆದ ಹರ್ಷಗ ಮಾತುಲೆ ನಿಕಲೆಲ್ಲ ಏರೆಲ್ಲ ಬೋಡಿತ್ತಿಂದ ಪೂಲೆ ಹರ್ಷಗ್ ಟ್ರೈ ಟ್ರಿಪಲ್ ಲೇಯರ್ ಓ ಕುಕ್ಕರ್ ಮಸ್ತ್ ಇಡ್ಡು ಮಾತ್ರ ಟ್ರಿಪಲ್ ಲೇಯರ್ಗೆ ತುಲೆ ಒಂದು ಕುಕ್ಕರ್ ಸ್ಟೀಲ್ದ ಇಡ್ಡೆ ಒಂದು ಅಲ್ಯೂಮಿನಿಯಂ ಜೀವಾಗ ನಮಕ್ ಹಾಳು ಬಂತೇರು ಒಂದು ದಿನ ಏತುಂಡು ಬಂಡದ್ದು ಭಯಂಕರ ದಿನ ಉಂಡು ಇನ್ನು ಯೂಸ್ ಮಾಡ್ತಾರೆ ಉಂಡ ಇದಕ್ಕೋಸ್ಕರ ನಿಗಲಿಗೆ ಒಂದು ತೋಜಾಗ ಇರೆಗ್ಲ ಬೋರ್ಡ್ ಉಂದಂಡ ಎಂಕ್ಲು ನೀನು ಇನ್ನು ಯೂಸ್ ಮಲ್ಪುವ ಅದಕ್ಕೋಸ್ಕರ ಇರೆಲ್ಲ ಬೋರ್ಡ್ ಉಂದಂಡ ಇಂಚಿನ ಸ್ಟೀಲ್ದವರ ಕಂತುಲೆ ಮಸ್ತ್ ಲಾಯ್ಕಿಗೆ ಹೆಲ್ತ್ ಎಡ್ಡು ಸ್ಟೀಲ್ ಒಂಚು ಕನಕ ಪಂಜು ನಮ್ಮಲ ಕಂತಿನ ಕಿಂಜ ಒಂದು ಎಡ್ಡಂಡು ಏತ್ ವಿಸಿಲ್ ಪೂರ ಹಾಕೊಂಡು ತೂಡ್ದ ಅದ ಅಲ್ಯೂಮಿನಿಯಮ್ದ ಇಟ್ಟು ಬಾಯ್ಲ್ ರೈಸ್ಗೆ ಎಮ್ಮ ವಿಜಿಲ್ ಆವೋಡು ಒಂದೆರಡು ದಾದ ತೂಡು ಏತ್ ವಿಜಿಲ್ ಹಾಕೊಂಡು ದಾದ ಕತೆ ಕ್ಲಿಯರ್ ಇದೆ ಫ್ರೆಂಡ್ಸ್ ಕುಕ್ಕರ್ ಬೊಕ್ಕ ತವಾ ಬೊಕ್ಕ ಒಂದು ಡ್ರೆಸ್ ಪ್ಯಾಂಟ್ ಇಷ್ಟಂಡ ಪನ್ಲೆಂಗ್ ಕಮೆಂಟ್ ಮಾಡ್ತೋಕೆ ವಾವ್ದುಲೆ ಡೈರಿದ ಪೇರಿಡ್ ಗೀತುಲೆ ಇಂಚ ಬರ್ಪುಂಡು ಮಿತ್ತು ಎಲ್ಲೋ ಅದು ಎದ್ದು ಪೊರ್ಲು ತೋಜುಂತುಲೆ ಡೈರಿದ ಪೇರಿಡ್ ಮಸ್ತ್ ಗೀ ಬರ್ಪುಂಡು ಇಂಚತುಲೆ ಒಂದು ಬಾವಿನ ಪೂರ ಯಾನ್ ಗೆತ್ತಿಪ್ಪಿನಿ ಆಪಲ ಗೆತ್ತು ದೀದ್ ಪಕ್ಯಾನ್ ನೆಯ್ ಪೂರ ಮಲ್ಪುಂತುಲೆ ಇತ್ತೆ ಲೇ ಶೋ ಬರೋನುಂತುಲೆ ಇತ್ತು ತುಲೆಯನ್ ನೈಟ್ಗೆ ಒಂದು ಮಲ್ತೊಂದುಲ್ಲೆ ತುಲೆ ಬಟರ್ ತುಲೆ ಎತ್ತು ಬೈದಂತುಲೆ ಲೇ ಒಂದೇ ನನ್ನ ಕ್ಲೀನ್ ಮಲ್ಪರೆ ಉಂಟು ಕ್ಲೀನ್ ಮಲ್ತು ತೋಜವೆ ಅಂತುಲೆ ಏತು ಉಂಟುಲೆ ಏತ್ ಬರ್ಪುಂತುಲೆ ಒಂದು ಮಸ್ತ್ ದಿನ ಏನು ಬಾವಿಗೆ ಇತ್ತದಿತ್ತೆ ಒಂದು ಬಟರ್ ಲಕ್ಕಲ್ಲಿ ಯೂಸ್ ಮಲ್ಪೊಲಿ ಇಚ್ಚಿಂಡ ನೆಯ್ಲ ಮಲ್ಪೊಲಿ ಕ್ಲೀನ್ ಮಾಡ್ತದೆ ಇದು ಫ್ರಿಜ್ಜರ್ ಜೀಂಡ ಬಟರ್ ಲಕ್ಕಲ್ಲಿ ಯೂಸ್ ಮಲ್ಪೊಲಿ ಇದು ಏತ್ ಬೈದಂತುಲೆ ವಾವ್ ಏಪಡ್ದುಂಚು ಮಲ್ಪೊಡು ಅಂಚೆನ ಒರಿದಿತ್ತು ನೀನು ಮಲ್ಪರೆ ಟೈಮ್ ಬರ್ತುಂಟು ತುಲೆ ಏತ್ ತಿಕ್ಕದುಂತುಲೆ ಸರಿ ನೆತ್ತ ಪೇರ್ದ ಅಂಶ ಪೂರ ಪೋಡು ಅದ ಮುಟ್ಟ ನೀನು
ಲಾಯ್ಕ್ ಮಾಡಿ ಕ್ಲೀನ್ ಮಲ್ತದ ಗೆತ್ತ ನೋಡು ಮಸ್ತ್ ದಿನ ಮುಟ್ಟ ದಾಲ ಹಾಪುಜಿ ಪೇರ್ ದಂಚ ವೈಟ್ ಕ್ಲೀನ್ ಅವು ನೀರು ಕ್ಲೀನ್ ಬರೋಡು ಅದ ಮುಟ್ಟು ನಿಂದಕ್ಕೆ ಲಾಯ್ಕ್ ಮುಟ್ಟು ಅಂತ ಮೆಲ್ಲ ವಾಶ್ ಮಾಡ್ಬೋದು ಅದಂಡ ದಾಲ ಹಾಪುಜಿ ಏತು ದಿನಲ್ಲ ನಮ್ಮ ಫ್ರೀಜರ್ ತೀಗೊಡ್ಬೇಕ ಗೀತ ನೋಡು ಬೋರ್ಡ್ ಇತ್ತಿನ ಗೀತ ನೋಡು ಇಜಿಂದ ಗೀ ಮಲ್ತದ ಬಾಟಲ್ ಪಾಡ್ದಿಂದಲ್ಲ ಹಾಪುಂಡು ನನ್ನೆಲ್ಲ ಉಂಡುತ್ತಲೆ ವೈಟ್ ಏತು ಸರಿ ದಿಕ್ಕಿ ಏನು ಕ್ಲೀನ್ ಮತ್ತು ತೆಕ್ಕಿತ್ತು ಎಂತದಿಲ್ಲ ಇಂಚ ಒಂಜಿ ಪಾಯಿ ಇಂಚ ಒಂಜಿ ಪಾಚನ ಪಾಡ್ದಿಪ್ಪೆ ವಾವ್ ಬಟರ್ ತುಲೆ ಗೈಸ್ ಯಾನು ಅವೇ ಕುಕ್ಕರ್ ಡ್ಯಾನ್ ಉಪ್ಪು ಮಲ್ತೆ ಎಕಡೆ ತೋಜೈನಡ್ ಬುಕ್ಕ ಯಾನು ಅರಿಪಾಡ್ನಿ ನುಪ್ಪುಗು ತುಲೆ ಕರೆಕ್ಟ್ ಆತನ ಮೂಜೆ ವಿಸಿಲ್ಗೆ ಲಾಯ್ಕ್ ಅದು ಬೈದು ಮೂಜಿ ವಿಸಿಲ್ ಯಾವುದು ಇತ್ತೆ ನೀರು ಪಾಡ್ದವೇನು ಕೊದ್ದಿರ ದೀಯತ್ಲೆ ಮಸ್ತ್ ಲಾಯ್ಕ್ ಉಂಡು ನಿಕಲೆಗ್ ತೋಜಾಗ ಬಂದು ತೋಜೈನೆ ಅಂತುಲೆ ವಾವ್ ತುಲೆ ನಿ ಮಲ್ಲ ಬಂಡಸ್ ಬೈದಂತುಲೆ ಒಂದು ಲಾಯ್ಕ್ ಮಲ್ತದಿತ್ತೆ ಸುಕ್ಕ ಮಲ್ಪೋಡು ಮಸ್ತ್ ಲಾಯ್ಕ್ ಆಪು ಮಸ್ತ್ ಮಲ್ಲ ತುಲೆ ಒಂದು ಕ್ಲೀನ್ ಮಲ್ಪೊಡಿತ್ತೆ ಒಂದೇನು ಇತ್ತೆ ತುಲೆ ಒಗ್ಗರಣೆ ದೀದು ಟೊಮೆಟೊ ನೀರುಳ್ಳಿ ಪಾಡ್ದು ಒಗ್ಗರಣೆ ದೀದು ಉಪ್ಪು ಮಂಜಲ್ ಪೂರ ಪಾಡ್ದು ಮತ್ತು ಬೇಯೋಡು ಲಾಯ್ಕ್ ಮಾಡ್ತಿದ್ದು ತೆನ ಮಸ್ತ್ ರೆಡಿ ಮಾಡ್ತದೆ ಅಂಚೆಡು ಬಂಡ ಸುಕ್ಕದ ಮಸಾಲ ಏನು ಫಸ್ಟ್ಗ್ಲ ತೋಜಾದೆ ನಿಗಲೆಗ್ ಅಂಚಾಯನಿ ಡಿಟೇಲ್ ಅದು ತೋಜಾದುಜಿ ಬೋಡುಂದಾಂಡ ಫಸ್ಟ್ ಡೇನ ವಿಡಿಯೋಡು ಉಂಡು ಬಂಡ ಸುಕ್ಕದ ಬಂಡ ಸುಕ್ಕ ಮಸ್ತ್ ಲಾಯ್ಕ್ ಆಪುಂಡು ತುಲೆ ಇತ್ತೆ ನಮ್ಮ ರೆಡಿ ಆಂಡ್ ಬಂಡ ಸುಕ್ಕ ಒಂದು ಕೋರಿದ ಮಸಾಲನೆ ಮಲ್ಪುನು ಕೋರಿದ ಮಸಾಲ ಪಾಡ್ದು ನಮ್ಮ ರೆಡಿ ಮಲ್ತು ದೀಯಡ ಫಸ್ಟ್ ಗೊಂತೇನು ಮಸಾಲ ಪೂರ ಫಸ್ಟ್ ರೆಡಿ ಮಲ್ತು ದೀದಿಪ್ಪುವೆ ಒಂದು ಅಂಚಾದು ಫಟ್ ಅಂದು ಬೇಗ ಆಪುಂಡು ಬೊಕ್ಕ ತಾರ ಏನೊಂಚೂರು ಫ್ರೈ ಮಲ್ತದು ಪಾಂಡ ಸೈ ತುಲೆ ಶೋಕ್ ಅದು ಬೈದನ್ ತುಲೆ ಕೋರಿ ಸುಕ್ಕದ ಲಕ್ಕನೆ ರೆಡಿ ನಮ್ಮ ಹುಂಪಿನಿ ಚಿಚ್ಚ ಮುಕ್ಕು ಬೊಕ್ಕ ಬಂಡಸ್ಕೈ ಪಾಡ್ದು ಊಟ ಮಾಡೋದು ಕ್ಲಿಯರ್ ಐತೆ ಫ್ರೆಂಡ್ಸ್ ಇನ್ನಿತ್ತು ಒಂದು ಕಿನ್ನೆ ಬ್ಲಾಗ್ ಬೇಜಾರು ಮಲ್ಪೋಚಿ ನೆಕ್ಸ್ಟ್ ಎಡಿಟ್ ವಿಡಿಯೋಸ್ ಪೂರ ಪಾಡುವೆ ಪಾಡ್ರೆ ಟ್ರೈ ಮಲ್ಪುವೆ ಅದ ಮುಟ್ಟ ಒಂದು ತೂಲಿ ಬೊಕ್ಕ ಇಷ್ಟಂಡ ಪ್ಲೀಸ್ ಒಂಚೂರು ಲೈಕ್ ಕೊಟ್ಟು ಶೇರ್ ಮಲ್ಪಲೆ ಬೊಕ್ಕ ನನ್ನವರ ನೆಕ್ಸ್ಟ್ ಕೂಡೊಂಜಿ ಪೊಸತ್ತು ಬ್ಲಾಗ್ ದೊಡ್ಡ ಬರ್ಪ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್.